ವೆಲ್ಕಮ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ನಮ್ಮೈತೆ ಫ್ರೂಟ್ ಸಲಾಡ್ ಮಂತಂದಿಲ್ಲ ಏನ್ ಚಾಪನ್ ಗೊತ್ತಿದ್ವಿ. ಫ್ರೂಟ್ಸ್ ಕಟ್ ಮಾಡ್ತಂದಿಲ್ಲ ಪೈನಾಪಲ್ ಪೂರ್ಪುಚಿ ನೀತೇನಾ ಅಂತ ಒಂದು ಬಚ್ಚಂಗೈ ಈ ಒಂದು ಫಸ್ಟ್ ಟೈಮ್ ಮಲ್ತದಾರ ತುಂಬು ಇತ್ತೆ ಚೂರ್ನೆಕ್ ಸಕ್ಕರೆ ಪಾಡೋದಿಲ್ಲ ಇತ್ತೆ ನೆಟ್ ಅರ್ಧ ಕಪ್ ದಾತ ಸಕ್ಕರೆ ಪಾಡೋದಿಲ್ಲ ಇದು ಫಸ್ಟ್ ಟೈಮ್ ಅದು ದುಮ್ಮು ತಿಂತಾರ ದುಮ್ಮು ತಿಂತಾರ ನೇಂಪುರ ಫ್ರೂಟ್ ಸಲಾಡ್ ತಿಂತಾರ ಎಂಚ ಒಂದು ಪಪ್ಪ ತಿಂತಾರ ಅಮ್ಮ ಜಾತ್ರೆ ಸ್ವಲ್ಪ ಫುಲ್ ಕಟ್ ಮಂತನ ಐಸ್ ಕ್ರೀಮ್ ಇತ್ತೆ ಮಾತ ಫ್ರೂಟ್ಸ್ ಕಟ್ ಮತ್ತೆ ಮಿಕ್ಸ್ ಮಂತಂದಿಲ್ಲ ಫುಲ್ ಕಟ್ ಮಂತನ ಫ್ರೂಟ್ಸ್
ಸಕ್ಕರೆ ಚೂರು ಕಡಿಮೆ ಆಯ್ತು ಸೊ ನಮ್ಮ ಚೂರು ಆ್ಯಡ್ ಮಾಡ್ತಂದಿಲ್ಲ. ಆಲ್ರೆಡಿ ಅರ್ಧ ಕಪ್ ಪಾಡ್ದ ಸಕ್ಕರೆ ವಾಪಸ್ 1/4 ಕಪ್ ಪಾಡೋದಿಲ್ಲ. ಇತ್ತೆ ಮಿಕ್ಸ್ ಮಂತನ ಫ್ರೂಟ್ಸ್ನ ಮಿಕ್ಸ್ ಮಾಡೋದಿಲ್ಲ ಗ್ಲಾಸಿಗೆ. ಇತ್ತೆ ನಮ್ಮಿತ್ತ ಐಸ್ ಕ್ರೀಮ್ ಪಾಡ್ಯ ಬಲೆ ನಮ್ಮ ಫ್ರೂಟ್ ಸಲಾಡ್ ರೆಡಿ ಆಂಡ್ ತಿನ್ಕ. ಈರೆ ಪ್ರಿಪೇರ್ ಮಂತಾರೆ. ಈರೆಗೆ ಎಂಚ ಅನಿಸುಂಡು? ಎಂಚ ಉಂಡು ಟೇಸ್ಟ್? ಈರ್ದಕ್ಕೆ ಗುಣ ಇಜ್ಜಿ ಬೇತಕ್ಲಿ ಪನ್ನೋಡು ಯಾನು ಯಾಮ್ ಪನ್ಪೆ ಪಲ್ಲೆ ಪಿರೋರ ಪಲ್ಲೆ ಎಂಚ ಆತಂಬ ಪಪ್ಪ ಎಂಚ ಆತಂಬ ಒಂದು 7 ಬಡ್ಡಿ